2-3 ವರ್ಷದ ದುಂಬುದೆ ತೊಂದನ ಮೀಶೋದ ಕೆಲವು ಡ್ರೆಸ್ ಇತ್ತೆ ಎಂಚೊಂಡು ಪಂದು ತೂಕ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್. ಯಾನಿ ನಿಕ್ಲೆಗ್ ಮೀಶೋಡು ಮಸ್ತ್ ಟೈಮ್ ದುಂಬುದೆ ತೊಂದು ನಂಚಿನ ಕುರ್ತೀಸ್ ಮಾತ ತೂಪಗ ಪಂದು ಕೆಲವೊಂಜಿ ಪರತಾತನು ಅಂಡ ಪರಿದಿಜಿ ಎಡ್ಡೆ ಉಂಡು. ಆಫೀಸ್ ಪೂರ ಪೋಪುನಕ್ಲೆ ಪಾಡೊಲಿ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು. ಯಾ ಮಸ್ಸರ್ತಿ ಪಾರ್ದ ಅಂಚೆನೆ ದೀತಿನಿ ಇತ್ತೆ ದೆತ್ತೊಂದುಲ್ಲೆ. ಫಸ್ಟ್ ದ ಈ ಸಿಂಪಲ್ ಕುರ್ತಾ ಸೆಟ್ ನೇರಳೆ ಕಲರ್ ಉಂಡು, ಅಂಚೆನೆ ಎಂಬ್ರಾಯ್ಡರಿ ಡಿಸೈನ್ ಉಂಡು, ಬೊಕ ಪ್ಯಾಂಟ್ ಶಾಲ್ ಐಟೆ ಬರ್ಪುಂಡು. ನೆತ್ತ ಇತ್ತೆ ರೇಟ್ 485 ರೂಪಾಯಿ ಉಂಡು. ಈ ಮಂಜಲ್ ಕಲರ್ ದ ಡ್ರೆಸ್ ಗೆ ಬೆಲ್ಟ್ ಎಲ್ಲ ಬರ್ಪುಂಡು, ಎನ್ನ ದಕದು ಪೋತುಂಡು ಅವು ಇತ್ತಂಡು ಎಡ್ಡೆ ತೋಜುಂಡು. ನೆತ್ತ ರೇಟ್ ಇತ್ತೆ 253 ರೂಪಾಯಿ ಉಂಡು. ಅಂಚೆನೆ ನನೊಂಜಿ ಡ್ರೆಸ್ ಉಂಡು ಲೈಟ್ ನೇರಳೆ ಕಲರ್ ಉಂದು ಇತ್ತೆ 238 ರೂಪಾಯಿಗೆ ತಿಕ್ಕೊಂಡು. ನೆಟ್ ಬೇತೆ ಕಲರ್ಲ ಉಂಡು. ಐತ ನೆಕ್ಸ್ಟ್ ಕುರ್ತಾ ಸೆಟ್ ಒಂದು 4 ವರ್ಷ ಆಂಡದೆ ತೊಂದು ಇಂದು ಪ್ಯೂರ್ ಕಾಟನ್ ಪಾಡ್ರೆಲ್ ಎಡ್ಡೆ ಹಾಪುಂಡು 357 ರೂಪಾಯಿ ಉಂಡು. ನೆಕ್ ಐತ ಬೊಕ್ಕ ಒಂದು ಕಪ್ಪುದ ಕಟ್ಟು ಟಾಪ್ ತುಯರೆಲ್ಲ ಸ್ಟೈಲ್ ಆದುಂಡು, ಅಂಚೆನೆ ಮೆಟೀರಿಯಲ್ ಎಡ್ಡೆ ಉಂಡು. ಇನ್ನೊಂಜಿ ಸಿಂಪಲ್ ಸ್ಕೈ ಬ್ಲೂ ಕಲರ್ ಸ್ಲೀವ್ಲೆಸ್ ಟಾಪ್ ವೇರ್ ಮಲ್ಪನ ಗೆಡ್ಡೆ ತೋಜುಂಡು, ಅಂಚೆನೆ ಒಂದು ಪಿಂಕ್ ಸ್ಲೀವ್ಲೆಸ್ ಟಾಪ್ ಯಾಂದೆ ತೊಂದು ನಂಚಿನ ಈ ಕುರ್ತೀಸ್ ಮಾತ ಅಫೋರ್ಡೇಬಲ್ ಪ್ರೈಸ್ ಗೆಡ್ಡೆ ಉಂಡು. ಲಿಂಕ್ ಬೋರ್ಡ್ ಅಂಡ ಕಮೆಂಟ್ ಬಾಕ್ಸ್ ಇಡ್ ಕೊರ್ದಿಪ್ಪೆ ಚೆಕ್ ಮನ್ಪಲೆ. ನೆಟ್ ನಿಕ್ಲಿಗೆ ಹೂವು ಇಷ್ಟ ಅಂಡ್ ಬಂದು ಕಮೆಂಟ್ ಮನ್ಪಲೆ. ನಾನೊಂಜಿ ವಿಡಿಯೋ ತೊಟ್ಟಿಗೆ ತಿಕ್ಕುವ. ನೆಟ್ ಟೇಕ್ ಕೇರ್, ಬಾಯ್.